ಹಲೋ, ನಮಸ್ತೆ ಮಾತ್ರೆ. ವೆಲ್ಕಮ್ ಟು ಮೈ ಚಾನಲ್. ಶ್ರೇಯ ಡೈಲಿ ಲಾಗ್ಸ್ ಪನ್ಪಿನ ಹೊಸ ಚಾನಲ್ದೊಟ್ಟಿಗೆ ಯಾನಿಕ್ಲೇನ್ ಎದುರು ಬೈತೆ. ಅಂಚನೆ ಪ್ರತಿದಿನದ ಪ್ರತಿಯೊಂಜಿ ವಿಡಿಯೋಲ ಅಪ್ಲೋಡ್ ಮಂತೊಂದುಪ್ಪೆ. ನಿಕಲ ಪ್ರತಿಯೊಂಜಿಲ ಲೈಕ್, ಶೇರ್, ಕಮೆಂಟ್, ಸಬ್ಸ್ಕ್ರೈಬ್ ಪ್ರತಿಯೊಂಜಿಲ ಇಂಪಾರ್ಟೆಂಟ್ ಆದುಪ್ಪುಂಡು. ಅಂಚನೆ ನಿಕಲ ಸಪೋರ್ಟ್ ಅಂತೂ ಮಸ್ತ್ ಇಂಪಾರ್ಟೆಂಟ್ ಆದುಪ್ಪುಂಡು. ನಿಕಲ ಸಪೋರ್ಟ್ ಕೊರ್ನಾತ್ ಎಂಕ್ ನನಾತ್ ವಿಡಿಯೋ ಮಲ್ಪೆರೆ ಧೈರ್ಯ ಬರ್ಪುಂಡು. ಅಂಚನೆ ಹೊಸ ಹೊಸ ವಿಡಿಯೋ ಮಂತುದು ದಿನ ದಿನ ಅಪ್ಲೋಡ್ ಮಂತೊಂದು ನನ್ನ ಎಲ್ಲದ ಹೊಸ ಲಾಗ್ದೊಟ್ಟಿಗೆ ನಿಕ್ಲೆ ಎದುರು ಬರೋಂದಿಲ್ಲ. ಟಾಟಾ, ಬಾಯ್ ಬಾಯ್.